तुला చాలా ನಾನು ഞാൻ നിർത്തിക്കൊള്ളുണ്ടല്ലോ ഏഞ്ചിരുത് ಬಲ ಹಾಯ್ ಈ ಪಾತೇನು ಏರ್ಲಿಜ್ಜೇತೆ ಹಾಯ್ ಹಾಯ್ ರಮ್ಯ ಪೂಜಾರಿ ಇದಲ್ಲ ಮೂಲ್ವಲ್ಲ ನಿಟ್ಟಿದ್ದೇವಲ್ಲ అక్షిత సి హాయ్ చా పరియారా హాయ్ ఎన్న చా అండి ఇన్న చా అండి సుష్మా శెట్టి హాయ్ హాయ్ వినుత అమీన్ హాయ్ ఎంచొల్లరు చా పరియార దాది తిండి ಒರ್ಮ ಜನ ತೂ ಒಂದುಲ್ಲರ್ ಅಕ್ಷತ ಪೂಜಾರಿ ಹಾಯ್ ಫೇಸ್ ವಿಡಿಯೋ ತಿರ್ಕೆ ಕ್ಯಾಮರಂಚಿ हेलो मैम कैसे हो आप हम ठीक हो आप कैसे कितने 54 हाय हाय पहले बाबा हाय हाय नहीं दिला कल बतूं बेबी अक्षता पुजारी हाय जियान हेलो अक्षिता हाय जियान
ಪ್ರಶಾಂತ್ ಪೂಜಾರಿ ಹಾಯ್ ಎಂಚೊಲ್ಲರ ಚಾ ಪರಿಯಾರೆ ದಾದೆ ತಿಂಡಿ ಬರ್ಸನಿ ಮಿಂಡೆ ಊರುಡು ಈ ಬಲ ಇಡಿ ಇಂಚಿ ಬಲ ನೈಟ ಬಲ ಆಲ್ಬೊಕ್ಕ ಪೋಲಿ ಈ ಬಲಿತ್ತೆ ಅಕ್ಷತ ಪೂಜಾರಿ ಈರ್ನ ಸಿಸ್ತನಕ್ಕಲು ಒಲ್ಲೇರು ಒರ್ತಿ ಮೊಲ್ಲೋಲು ಒರ್ತಿ ಜಿಯಾನಲ್ಲೇ ತೊಂಪೋಯಲು ಆಯೆ ಮಸ್ತಿ ಮಲ್ತ ಒಂದಿತ್ತೆ ಪ್ರಶಾಂತ್ ಪೂಜಾರಿ ಚಾಂಡೆ ಹಾ ಎನ್ನಾಂಡೆ ಚಾ ಈರ್ನಾಂಡೆ ಚಾ ನಂದಿನಿ ಹಾಯ್ ಸಿಸ್ ಎಂಚೊಲ್ಲರು ಚಾ ಪರಿಯಾರೆ ಅಕ್ಷತ ಪೂಜಾರಿ ಹಾಯ್ ರಮ್ಯಾಗೆ ಹಾಯ್ ಪ್ರಶಾಂತ್ ಪೂಜಾರಿ ಪರೊಂದಿಲ್ಲ ಓಕೆ ಪರ್ಸೊಂಡೆ ಅಲ್ಪ ಅಕ್ಷಿತಾಸಿ ಏತ್ ದಿನ ಉಲ್ಲಾರು ಊರುಡು ಒಂತೆ ದಿನ ಉಲ್ಲೇನು ಊರುಡು ತ್ರಿಷಾ ಚಾನಲ್ ಹಾಯ್ ಸಿಸ್ ಹಾಯ್ ಎಂಚೊಲ್ಲರು ಅಕ್ಷತ ಚಾಂಡೆ ಹಾ ಎನ್ನಾಂಡು ಚಾ ಆದಿತ್ತೆ ಲೈವ್ ಮಲ್ಪುಗ ಮಸ್ತ್ ಟೈಮ್ ಆಂಡತೆ ಲೈವ್ ಬರಂದ ಐಕೋಸ್ಕರ ಪ್ರಶಾಂತ್ ಪೂಜಾರಿ ಇಜ್ಜಿ ಓಕೆ ನಂದಿನಿ ಹಾಯ್ ರಮ್ಯಾ ಸೀಸಿಗೆ ಹಾಯ್ ನಂದಿನಿ ಸೀಸ್ ನಿಖಿಲ್ನ ಪೂರ ಊರುಡು ಬರ್ಸ ಉಂಡೆ ಅಂತ ಕಮೆಂಟ್ ಮಲ್ಪ್ಲೆ ಎಂಕಲ್ ಬತ್ತಿ ಬಕ್ಕ ಒಂಜಿ ಬರ್ಸಲವೇ ಇಜ್ಜಿನಿದೆ ಅಕ್ಷತ ಪೂಜಾರಿ ಇಜ್ಜಿ ನೆಟೆಲ ಇಜ್ಜಿ ಗಾಳಿ ಒಂಜಿ ಮಸ್ತ್ ಲಾಯ್ಕ್ ಬರೋಂದುಂಡು ಪಿದಾಯ ಕುಲ್ದು ನಿಂಕುದಿತ್ತೆ ಇಜಿಂಡ ಉಲಾಯ್ ನೆಟ್ವರ್ಕ್ ತಿಕ್ಕುಜ ತೆಂಚ ಊರಿಗೆ ಏಪ ಬತ್ತೇನೆ ಯಾ ಮುರಾಣಿ ಶುಕ್ರವಾರ ಬೈದೆನು ಗುರುವಾರ ಪಿದಾರ ಶುಕ್ರವಾರ ಬತ್ತೇನೆ ತನು ಶೆಟ್ಟಿ ಹಾಯ್ ಸೀಸ್ ಹಾಯ್ ಎಂಚೊಲ್ಲಾರ ಚಾ ಪರಿಯಾರೆ ನಂದಿನಿ ಪೂಜಾರಿ ಇಜ್ಜಿ ತ್ರಿಷಾ ಜನ್ ಎನ್ನ ಚಾನಲ್ಗೆ ಸಪೋರ್ಟ್ ಓಕೆ ಯಾನ್ ಇದನ್ನ ಚಾನಲ್ ಸಪೋರ್ಟ್ ಮಲ್ದೆ ಇಂಕ್ ನೆನಪುಂಡು ಯಾನು ಇದು ದುಂಬುಲ ಲೈವ್ ಬರೋಂದಿತ್ತಾರೆ ತ್ಯಾಪಗ ರಕ್ಷಿತಾ ಶೆಟ್ಟಿ ಹಾಯ್ ಎಂಚೊಲ್ಲರು ಚಾ ಪರಿಯಾರೆ ಹೊಸತಿ ಎಲ್ಲ ಬತ್ತಾರಣ ನಿಕ್ಲ ಊರ್ ಪಲ್ಲೆ ಪುಡಿಯರ್ ಫೋನ್ ಬಿತ್ತೆ ಇಲ್ಲ ವಿಟ್ಲ ಹಾಯ್ ತ್ರಿಷಾ ಓಕೆ ರಕ್ಷಿತಾ ಶೆಟ್ಟಿ ಮೂಡುಬಿದ್ರಿ ಯಾಲ ಮೂಡುಬಿದ್ರಿ ತನು ಶೆಟ್ಟಿ ಎಂಕುಲು ಹುಷಾರುಲ್ಲ ನಿಕುಲು ಮಾತ ಸೌಖ್ಯನೇ ಹಾ ಎಂಕುಲು ಮಾತ ಸೌಖ್ಯವಲ್ಲ ಬೆಳ್ತಂಗಡಿ ಅಕ್ಷತನ ಗೊತ್ತುಂಡು ಎಂಕ್ ಬೆಳ್ತಂಗಡಿ ಸುನಿಲ್ ಮೂಲ್ಯ ಹಾಯ್ ವನಿತಾ ಸಾಲ್ಯನ್ ಹಾಯ್ ಹಲೋ ಎಂಚೊಲ್ಲರು ಓಲ್ಲರ್ ಸಿಸ್ಟರ್ ಮಸ್ತ್ ದಿನಾಂಡ್ ಈ ರಿಜ್ಜಂದೆ ಇಂಚಿವಲ್ಲ ಎಂಚ ಉಳ್ಳರು ಸೌಖ್ಯನೇ ಊರುಡು ಸೌಖ್ಯನ ಹಾ ಪೂರ ಜನ ಸೌಖ್ಯ ಉಳ್ಳೇರು ಪ್ರಶಾಂತ್ ಪೂಜಾರಿ ದಾದೆ ಕಶ್ಪು ಮಲ್ತಾರು ಚಿಕನ್ ತನು ಶೆಟ್ಟಿ ಮೂಡಿಬಿದ್ರಿ ಒಲ್ಪೇರನೆ ಎಲ್ಲೋ ಸೇಸ್ ಎಂಕ್ಲೆಗ್ ನೆಟ್ಟೆಂದು ಪಂಡ್ರೆಜ್ಜಿ ಅನು ಮೂಡಿಬಿದ್ರಿ ವೇಣೂರುಂಡತೆ ಅಲ್ಪ ನಡೂಟುಲ್ಲೆ
ಇಂಕ್ಲೆ ಮೂಡ್ ಬಿದ್ರಿ ಕೈತಲ್ಲ ಅಪ್ಪುಂಡು ಅಂಚ ಅಲ್ಲ ಆಶಾ ಸಿಸ್ಸಿಗೆ ಒಳ್ಳೆಯರಿಗೆ ಆಶಾ ಸಿಸ್ ಜಿಯಾನಲ್ಲೇ ತಂದು ತಿರ್ಗೊಂದುಲ್ಲಲು ಐ ಲವ್ ಯು ಮಲ್ಪರ ಬುಡೊಂದು ಇತ್ತೀಜ ಐಕ್ ಒಡೆಪೊಂಡು ದಾದ ಕಶ್ಪ ಮಲ್ತರು ಒಲ್ಲರ ಆಶಾ ಸಿಸ್ ಆಶಾ ಬಲ ಈ ಜನ ತುಲೆ ಜಲ್ದಿ ಕಾಲ್ ಬರ್ತದೆ ನನಗೆ ತುಲೆ ಅಲೆ ಮುಲ ಆಶಾ ಸಿಸ್ ಅಲೆ ಎಂಕಲ್ ಮೂಜಿ ಜನ ಮಿಗ್ದಿವಲ್ಲಿ ನಕಲ್ ಓಡೆ ಪೋಂಡ ಕಮೆಂಟ್ ಓಡೆ ಒಡಂದು ಗೊತ್ತಾವಂತಿಜ್ಜೆ ಅಂಕಿತ ಈರ ಔಟ್ ಸೈಡ್ ಪೋದು ಬ್ಲಾಗ್ ಮಲ್ಪ್ಲೆ ಡಿಯರ್ ಓಕೆ ಔಟ್ ಸೈಡ್ ಪೋಡ್ ಉಂಡು ಬತ್ತನ ಹತ್ರ ಆಯ್ತು ಒಂಚೂರು ಇಲ್ಲದಲ್ಪನೆ ಮಲ್ಪುಗ ಅಂದ್ ಲಕ್ಷ್ಮಿತಾ ಕಲ್ಲಡ್ಕ ಹಾಯ್ ಅಕ್ಕ ಹಾಯ್ ಎಂಚೊಲ್ಲರು ಅಲ್ಲ ಆಶಾ ಹಾಯ್ಗೆ ಹಾಯ್ ಇಂತ ಡಿಯರ್ ಆಗ್ಬಿಟ್ಟ ಸುನಿಲ್ ಮೂಲ್ಯ ಸೂಪರ್ ಸಿಸ್ಟರ್ ಮೂಜಿ ಜನ ಥ್ಯಾಂಕ್ ಯು ಸುನಿಲ್ ಮೂಲ್ಯ ಹಸ್ಬೆಂಡ್ ಬೈದಿಜೇರ ಇಜ್ಜಿ ಬೈದಿಜೇರ ಅರೆ ಕೆಲಸ ಒಂಚೂರುಂಡು ಅಂಚಾದು ಬತ್ತಿಜೇರ ಎಂಕುಲೆ ಬೈದಿನಿ ಅಕ್ಷತಾ ಪೂಜಾರಿ ಹಾಯ್ ಸಿಸ್ ಅಕ್ಷತಾ ಪೂಜಾರಿ ಅಲ್ಲ ಹಾಯ್ ಬನ್ನಿ ಕಮೆಂಟ್ ಓದು ರಮ್ಯಾ ಅವತ್ತನ ರಮ್ಯಾ ಓದು ಇರತ್ ಮೂಜಿ ಜನ ಉಲ್ಲಾರು ಕಮೆಂಟ್ ಮಲ್ಪಲ ಹಾಯ್ ಇಂದು ಅಟ್ಲೀಸ್ಟ್ ಹೆಂಗ್ ಗೊತ್ತಾಪ ಹಾಯ್ ಹಾಯ್ ಹಾಕುಜು ಹಾಯ್ ಹೊಸತ್ ಬತ್ತನಕ್ಲ ಊರ್ಪಲ್ಲೆ ಓಕೆ ಊರು ಪೊಪ್ಪಿನ ಬರ್ಪಿನ ಉಂದೆ ಆಂಡ್ ವನಿತಾ ಸಾಲೆ ಹಾ ಜಿಯಾನಂತಲೆ ಮೂಲ ಊರು ಬತ್ತಿ ಬಕಾಯಿ ಕೈಕ್ ತಿಕ್ಕೊಂದಿಜ್ಜೆ ಉಷಾ ಹಾಯ್ ಸಿಸ್ ಹಾಯ್ ಸುನಿಲ್ ಮೂಲ್ಯ ಏಪ ರಿಟರ್ನ್ ಪೋರೆ ಮುಂಬೈಗೆ ಒಂತ ದಿನ ಉಲ್ಲಾನು ಊರುಡು ಜಿಯಾನ್ ಸ್ಕೂಲುಗು ಪೋಪೆನ ತನು ಶೆಟ್ಟಿ ಹಾ ಜಿಯಾನ್ ನನ್ನ ಸೀನಿಯರ್ ಕೆಜಿ ಏ ತಪ್ಪಿರು ಸೀನಿಯರ್ ಕೆಜಿ ನಾನು ಪೋಲೆ ಅವಳು ಪೋದು ಗೊಬ್ಬಲಿರಿ ನಾತಿಗೆ ಬೊಕ್ಕ ಆಶಾಗ್ 2 ವರ್ಷ ಅಂಡ್ 2 ವರ್ಷ ಖರೀಜದೆ 2 ವರ್ಷ ಅಮ್ಮ ಲೆತ್ತು ಒಂಜಿ ರೌಂಡ್ ಪೋದು ಅಜ್ಜಿಲ ಪುಲ್ಲಿಲ ಪೋದು ಬಲೆ ನಿಕ್ಲು ಒಂಜಿ ರೌಂಡ್ ಜಿಯಾನ್ ಸ್ಕೂಲ್ ಪೋಪೆನಾ ಜಿಯಾನ್ ಸ್ಕೂಲ್ ಪೋಪೆ ಅಂಡ್ ಗೊಂಡು ಇಜ್ಜಿಯನ್ನ ಕಮೆಂಟ್ ಬರಂದಿಜ್ಜಿ ಕಾಮೆಂಟ್ಸ್ ಬರಂದಿಜ್ಜಿ ಊರುಡು ಗಮ್ಮತ್ತೆ ಹಾ ಗಮ್ಮತ್ ಊರು ಬತ್ತಿ ಬಕ್ಕಂತ ಖುಷಿ ಆಗ್ನತೆ ಅಂಚ ಆಶಾ ಸಿ ಸೀರೆನ ಮ್ಯಾರೇಜ್ ಆದೀತು ವರ್ಷ ಅಂಡ್ ಏನ ಕಮೆಂಟ್ ಸ್ಟಾಪ್ ಆತ ನಡಿಗೆ ಏನಂದು ಗೊತ್ತಾ ಒಂದಿಜ್ಜಿ ಪಾತೇನಲ್ಲ ಏನೊಂದಿಜ್ಜದ ಸ್ಟಾಪ್ ಇಂಚಾತ್ ನಾವು ಅದೇ ಸ್ಟಾಪ್ ಆದ್ಲು ಇಂಚಿಕೊಟ್ಟು ನಿನ್ನೆ ಮೊಬೈಲ್ ಎಷ್ಟು ಸ್ಲೋ ನಡುತ್ತ ನಮ್ಗೆ ಇರತ್ತೆರಡು ಜನ ತೂ ಒಂದಿಲ್ಲ ರೇರ್ಲ ಪಾತೇರು ಒಂದಿಜ್ಜಾರು ಬೊಕ್ಕ ಏನು ಪಂಡಿನ ಕಮೆಂಟ್ ಅಡೇಕೆ ಸ್ಟಾಪ್ ಆತನೆ ಏನಕ್ಕಂದು ಗೊತ್ತಾ ಒಂದಿಜ್ಜಾರು
ಕಮೆಂಟ್ ಮಲ್ಪಲೆ ಇರ್ಲಿತ್ತಂಡ ಬೊಕ್ಕದಾದ ಪಂಡ ನಿಖಿಲ್ನ ಊರುಡು ಪೂರ ಬರ್ಸ ಪೂರ ಉಂಡೆ ದಾದೆ ಪನ ಪಂದು ಕೇಳಲೆ ಕೇಳಲೆ ಒಂತೆ ಪಲ್ಲೆ ಏಪ ಬರ್ಪಾರು ಏನಂತೆ ದಿನ ಉಲ್ಲೆ ಸಿಸ್ಟರ್ ಇತ್ತೆ ಬತ್ತನ ಒಂಜು ವಾರ ಆಯ್ನ ಹತ್ರ ಅತ್ತೆ ಬತ್ತದ ಅಂಚ ಉಲ್ಲೆ ಈ ತಿಂಗೋಲ್ ಮುಟ್ಟ ಸಿಸ್ಟರ್ ನಕುಲು ಪೊರ್ಲು ಉಲ್ಲೇರು ಓಕೆ ಏನ್ ಪೊರ್ಲು ಇಜ್ಜಿಂದ ಸಿಸ್ಟರ್ ನಕಲು ಮಾತ್ರನೇ ಪೊರ್ಲು ಪ್ರಶಾಂತ್ ಪೂಜಾರಿ ಓಕೆ ಪಾತೆರ್ಲೆ ಎಂಕ್ಲೆಗ್ ಗ್ರೌಂಡ್ ಗೊಬ್ಬರ ಬಾರಂಡು ಓಕೆ ಎನ್ನ ದಯಾವಲು ಸ್ಟಾಪ್ ಆತನು ಹೇಮಲತಾ ಸುವರ್ಣ ಹಾಯ್ ಸೀಸ್ ಹಾಯ್ ವನಿತಾ ಸಿ ಏಪ ಬರ್ಪರ್ ಪ್ರಶಾಂತ್ ಪೂಜಾರಿ ಹಾಯ್ ಪವಿ ತಾರಾ ಹಾಯ್ ಆಶಾ ಸೀಸ್ ಎಂಚೊಲ್ಲಾರ್ಗೆ ಹಾಯ್ ಹುಷಾರ್ಲೆ ತಾನು ಸೀಸ್ ಬರ್ಸ ಇಜ್ಜಿ ಮಸ್ತ್ ಶೆಕೆ ಅಂದೆ ಎಂಕುಲು ಬತ್ತಿ ಬಕ್ಕ ಒಂಜಿ ಬರ್ಸ ತಿಕ್ಕದಿಜ್ಜಿ ಗೊತ್ತುಂಡೆ ಬರ್ಸ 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 ಪನೊಂದು ಇತ್ತೇರು ಮಕ್ಕಳು ಮಾತ ಊರುಡು ಎಂಕುಲು ಬತ್ತನೇ ಬತ್ತನು ಬರ್ಸನ ಇಜ್ಜಿನಿಟ್ಟೆ ತೂವಾರ್ಲ ಎನ್ನದ ಸ್ಟಾಪ್ ಆಯ್ತು ನಾವು ಗುಜ್ಜೆ ಕುಕ್ಕು ಮಾತ ಉಂಡ ಪಂತ ಪಲ್ಲೆ ಎಟ ಮಸ್ತ್ ಕಮ್ಮಿ ಉಂಡು ಈ ಸರ್ತಿ ಗುಜ್ಜೆ ಕುಕ್ಕು ಪೂರ ಸುನಿಲ್ ಮೂಲ್ಯ ಊರುಡು ಫಂಕ್ಷನ್ ಉಂಡೆ ಊರುಡು ಸದ್ಯ ಫಂಕ್ಷನ್ ಇಜ್ಜಿ ಪಂಡ ಇಂಚ ಪೋಪು ನಡೆ ಪೂರ ಪಾರ ಉಂಡು ತೂಕ ಇನ ಹಾಕೊಂಡು ದಾದ ಪೂರ ತಿಂದರು ದಾದ ತಿನ್ಪನು ಗುಜ್ಜೆ ಒಂಜಿ ತಿಂದೆ ಕುಕ್ಕು ತಿಂದೆ ಮುರಣಿ ಕುಕ್ಕು ಇಜ್ಜತೆ ಅವು ದುಂಬುದ ಲೆಕ್ಕ ಕುಕ್ಕು ತಿಕ್ಕುಜಿತ್ತೆ ಚೈತ್ರ ಜೋಗಿ ಹಾಯಿ ತನು ಶೆಟ್ಟಿ ಈರು ಊರುಗು ಬತ್ತಿನ ಬೊಂಬೆಗ್ ಬರ್ಸ ಬತ್ ಅಂದಿಗೆ ಪನೊಂದಿತ್ತೇರಿ ಅನು ಊರುಗು ಬಂದಾಗ ಬೊಂಬೆ ಬರ್ಸ ಶುರುವಾಂಡು ಅಮ್ಮ ಅಲೆ ಮುಲ್ಲೇರು ಇಡಲೆ ಮೊರ ಪಕ್ಕ ನಿಲ್ಕುದು ಬೋಲೆ ಇಂಚಿರ್ದು ಅಲೆ ಆಯ್ ಅಲ್ಲೆಂದು ಎನ್ನಮ್ಮ ಅಮ್ಮ ಬೀಡಿ ಕಟ್ಟೊಂದು ಇತ್ತೇರ ಅದೇನು ಪಕ್ಕಲ್ಲಿ ಇತ್ತೆ ನಿಂಗೆ ತೂಕ ಎಂಕುಲು ಫ್ಯಾಮಿಲಿ ದಕ್ಲಟ್ಟು ಒಟ್ಟಿಗೆ ಸೇರ್ದು ಮಲ್ಪರ ಅಂಡೋರ ಮಲ್ಪ ಏನಿ ಇತ್ತು ಹೊಡೆಪುಂಡು ಮಲ್ಪ ರಾಜಶ್ರೀ ಪೊಳಾಲಿ ಹಲೋ ಸೀಸ್ ಹಲೋ ಜಿ ಕೆ ಭಟ್ ತುಳು ವ್ಲಾಗ್ಸ್ ಆಶ್ ಜಿ ನಮಸ್ಕಾರ ಇಂಚ ಯಾನ್ ಸೌಖ್ಯ ಅಲ್ಲ ಈರೆಂಚೊಲ್ಲರು ಅಕ್ಷತಾ ಪೂಜಾರಿ ಹಾಯ್ ವನಿತಾ ಸಾಲೆ ಹಾಯ್ ಅಮ್ಮ ಅಮ್ಮ ಇತ್ತೆ ಬೀಡಿ ಕಟ್ಟೊಂದು ಇತ್ತೇರು ಪುಲ್ಲಿನ ಅಲ್ಪ ಕುಲ್ಲಾರ ಪೋಯರು ಬೀಡಿ ಕಟ್ಟೊಂದು ದಯಪಂಡ ಎಂಕುಲು 3 ಜನ ಅಲ್ಲ ನೆಟ್ಟೊಲ್ಲತ್ತೆ ಪುಲ್ಲಿ ದಾದಂಡಲ ಮಲ್ಪೆ ತೈಕ್ಕೋಸ್ಕರ ಸುನಿಲ್ ನಮ್ಮನ ಹೆಲ್ತ್ ಓಕೆ ಹಾ ಮಲ್ಲೆಜ್ಜಿ ಜಿ ಕೆ ಬೆಡ್ತುಳು ವ್ಲಾಗ್ಸ್ ಓಲು ಊರು ಯಾನ್ ಮೂಡ್ ಬಿದ್ರಿ ಬೆದ್ರ ಮಮ್ಮತ ಸಾಲಿಯನ್ ಹಾಯಿ ಎಂಚೊಲ್ಲರು ಬರ್ಸೊಂಡೆ ಹೊಸ ಹೊಸ ಊರ್ ಹೊಸ ಹೊಸ ಹತ್ತದಾಗಲ್ಲ ಈಗ ಬರ್ಪಾರ ನಿಕ್ಲಿನ ಊರ್ ಪಲ್ಲೆ ಇಂಕ ಚೂರಿ ಕರಲ್ಲ ಹಾಲ್ ತೋಚು ಇನ್ನು ಮೊಬೈಲ್ ಕನಲ್ಲ 3 ಕಂಡಿಡುಂಡು ಇರತ್ತೇಳು ಜನ ಉಲ್ಲಾರು ಇಂಚು ರೈಟ್ ಲಾಕುಂಡು ಏನ ಬತ್ತನ ಓದು ರಮ್ಯಾ ಮಮತಾ ಸಾಲಿಯನ್ ಹಾಯ್ ಹಾಯ್ ಅವ್ವಾಂಡ ಓದಿ ಮಮತಾ ಸಾಲಿಯನ್ ಬೆಳುವ ಎನ್ನವರು ಬೆಳುವ ಕೈತಲದ ಬೆದ್ರ ಆಗದ ಅಂದ್ರೆ ಬೆದ್ರ ತುಳ್ಳಾಗ ಎನ್ನ ಊರು ಲಾ ಬೆದ್ರ ಮಮತಾ ಹಾಯಿ ಬೆದ್ರದಾರೆ ಇರ್ಲಾ ಚಿಕ್ಕ ಮಮತಾ ಹಾಯಿಗೆ ಹಾಯಿ ಏನ ಲೈವ್ ಬರೋದಿಲ್ಲತ್ತೆ ಅವು ಮಾತ್ರ ಅಟ್ ಕಾಮೆಂಟ್ಸ್ ಆಫ್ ಒಂದು ಆತಂಡ ಅಡಿಗೆ ಉಂತುದುಂಡು ಎಕಡ ಬುಟ್ಟ ಬರೋಂದಿತ್ತಂಡು ಏನಕ್ಕೆ ಗೊತ್ತಾ ಒಂದು ಇಜ್ಜೆಂಕಿತ್ತೆ ಇತ್ತೆ ಮುಲ್ಪತುಲೆ ನನಲ ದೊಮ್ಮು ಕಮ್ಮಿ ಆಗ್ತಿಜಿ ಬಯ್ಯ 5 ಗಂಟೆ ಅಂಡಲ ಅದು ಜೋಡಿ ಮತ್ತೆ ತೋಜು ಸಿಸ್ಟರ್ ಗೇಟ್ ಜೋಕುಳಿಗೆ ಇಜ್ಜಿ ಅಲೆಗ ಇಜ್ಜಿ ಎಂಕ್ ಮಾತ್ರ ಒಂಜಿ ಒನಿ ಎಡ್ಡೆ ಆಪುಂಡು ಊರುಡತೆ ಮಸ್ತ್ ಎಡ್ಡೆ ವನಿತೆ ಸಿಸ್ಟರ್ ಪನೊಂದಿಲ್ಲ ಮಸ್ತ್ ಎಡ್ಡೆ ಆಪುಂಡು ಅಂದು ಮಸ್ತ್ ಎಡ್ಡೆ ಆಪುಂಡು ನಾನು ಊರುಡ್ದು ಫೋನ್ ಆಗುತ್ತಾ ಹೆಂಚ ಅಂದೆ ಜಿಯಾನಗಿತ್ತೆ ನಾ ಒಂದುಂಡಿ ಅನ್ ಪೋಪುಜ್ಜಿಂದ ಮುಂಬೈಗೆ ಪಿರ ಯನ್ ಮೂಲೆ ಕುಲ್ಲುನಾಯಿಂದ
ಯಾನ್ ಬೆದ್ರಾಡು ಬೆದ್ರಾಕ ಇತ್ತಲ್ ಈರ್ಲ ಒಂದಿಟ್ಟು ಯೂಟ್ಯೂಬ್ ಇತ್ತನೇ ಇರ್ದ ಹತ್ರ ಇರೇ ಗೊತ್ತಿಪ್ಪು ನಮಕ್ ಪಂಡ ಕ್ಲಿಯರ್ ಅದೊಂದೇ ಪ್ಲೇಸ್ ಪಂದ್ರ ಇಜ್ಜಿಂಡ್ ಅಂಚ ಎಂಕ್ಲೆ ಬೆದ್ರಾಕ ಇತ್ತಲ್ಲ ಆಪುಂಡು ಇಕ್ಕೆ ಅನ್ ಬೆದ್ರಾಣೆ ಪನ್ಪುನು ಎಂಕುಲು ಒಯ್ನಲ ಶಾಪಿಂಗ್ ಆವಡ್ ಬರ್ಪುಂಡ ಬೆದ್ರಾಗೆ ಬರೋಡು ಇಂಕ್ಲೆ ಇಂಕುಲು ಮೂಜಿ ಸಿಸ್ಟರ್ ನಕ್ಕುಲು ಡಿಂಪಲ್ ಬರ್ಪುಂಡೆ ಒಳ್ಳೆ ಬರ್ಪುಂಡು ಅಲೆದಕ್ಕೆ ಅಲೆಗಿಜ್ಜಿ ಅಲೆ ಡಿಂಪಲ್ ಇಜ್ಜಿ ನಿಕ್ಕುಂಡ ಚೂರು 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 ಬರ್ಪುಂಡು ಇರತ್ತೆರಡು ಜನ ತೂ ಒಂದಿಲ್ಲಾರೆ 30 ಜನ ತೂ ಒಂದು ಎನ್ನೆಟ್ಟು 22 ನೆಟ್ಟು ಕೊಡೋದಾಣ ಬೇಜಾತ ಅವೇ ಲಾಸ್ಟ್ ಆಯ್ತಾ ನೆಟ್ಟು 22 ಹಾಯ್ ನಾಗೇಶ್ ಪೂಜಾರಿ ಹಾಯ್ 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 ಅವಂದು ಮನೋಜ್ ವಿನು ಹಾಯ್ ಸುನಿಲ್ ಮೂಲ್ಯ ಕಾಪು ನ್ಯೂ ಟೆಂಪಲ್ ಪೊಲೀಸಸ್ ಓಕೆ ಪೋಡುಂಡು ಸುರು ಕೊರ ಬತ್ ನಾಲ್ ಸುರುಕೆ అని ಎಪ್ಪಲ ಪೋಪುನ್ ಕಟೀಲ್ಗೆ ಅಂಚ ಕಟೀಲ್ ಗೊರ ಪೋಡು ಎರ್ದು ಒಕ್ಕ ತೂಕ ಒರ ಇಲ್ಲದ ಪುರ ಕೆಲಸ ಅವಡತೆ ಅಂಚ ಅದು ಇಲ್ಲದ ಅಲ್ಪನೆ ಚೂರು ತಿರ್ಗು ಅನ್ಪತ್ತೊಂದು ಇಲ್ಲದ ಅಲ್ಪದನೆ ವಿಡಿಯೋ ಮಲ್ತೊಂದುಲ್ಲೆ ಮನೋಜ್ ವಿನು ಹಾಯ್ ಬಂಡೆ ಅನಿತಾ ಸಿಸ್ಟ್ ತೋಜಿ ಎಂಕ್ ಈರು ಬರ್ಪಿನ ಗೊತ್ತೇ ಇಜ್ಜಿ ಯಾನ್ ಸರ್ಪ್ರೈಸ್ ಕೊಡ್ತೀನಿ ಏರೆಗ್ ಈರು ಮಸ್ತ್ ಸಲ ಎಂಕ್ ಕೇನೊಂದು ಇತ್ತಾರತ್ತೆ ಈರು ಏಪ ಬರ್ಪುನದು ಎಂಕ್ ಅಪ್ಪ ಕಮೆಂಟ್ ಮಲ್ಪರ ಒಂದು ಇತ್ತಿಜ್ಜಿ ದಯ ಪಂಡೊಂಡತೆ ಎನ್ನ ಮೆಗ್ದಿನ ಅಕ್ಲು ಕಮೆಂಟ್ ತೂಪೇರು ಅಕ್ಲೇಗಲ ಗೊತ್ತಾಪುನತೆ ಯಾನ್ ಬರ್ಪುನದು ಏನಾರು ತಿಂಗಳು ದುಂಬೆ ಟಿಕೆಟ್ ಆದಿತ್ತಂಡು ಯಾನ್ ಏರೆಗ್ಲ ಪಂದಿತ್ತಿಜ್ಜಿ ಯಾನ್ ಊರು ಬರೊಂದುಲ್ಲೆ ಪಂದ್ ದಯ ಪಂಡ ಎಂಕ್ ಸರ್ಪ್ರೈಸ್ ಕೊರೋಡಿತ್ತಂಡ ಇಕ್ಕೋಸ್ಕರ ಅಂಚ ಯಾನ್ ಬತ್ತದ ಇಲ್ಲಾಡ ಮುಟ್ಟು ನೆಟ್ಟಲ್ಲಿ ಏರೆಗ್ಲ ಗೊತ್ತುಜ್ಜಿ ಲಕ್ಷ್ಮಿತ ಕಲ್ಲಡ್ಕ ಚಾಂಡ್ ಚಾಂಡ್ ಮಮತಾ ಸಾಲಿಯನ್ ಅನ್ನೆ ಬೈದಿಜೇರು ಒಂಚೂರು ಬಿಸಿ ಉಂಡು ಕೆಲಸ ಪುರಾರ್ನ ಅಂಚ ಅದು ಬರ್ರಾಯ್ಜಿ ನೆಕ್ಸ್ಟ್ ಬರ್ಪೇರು ಬೊಕ್ಕ ಪಂಡ್ರಾಬುಜಿ ಅಲೆ ತಂಪೋಪನ ಟೈಮ್ ಒಡ್ಲ ಬರುವೇರು ತಿಮ್ಮಪ್ಪ ಪೂಜಾರಿ ನಮಸ್ಕಾರ ಎಂಚೋ ಉಲ್ಲರು ಇಂಕುಲ್ ಸೌಖ್ಯ ಅಲ್ಲ ಈರ್ ಎಂಚೋ ಉಲ್ಲರು ವನಿತಾ ಸಿಸ್ಟರ್ ಇತ್ತವಲ್ ಊರುಡೆಲ್ಲಾರೆ ಅವು ತನು ಶೆಟ್ಟಿ ಸಿಸ್ಟರ್ ಮಲ್ತಿದ್ರೆ ಅಡಿಗೆಲ್ಲ ಸ್ಟಾಪ್ ಆತ್ ನಾವು ವೀಡಿಯೋಸ್ಗೂ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ದಾದ ಪಂಡೆ ಯಾನು ಡೈಲಿ ಇತ್ತೆ ಒಂದೊಂಜಿ ವೀಡಿಯೋ ಬರೋರ ರಡ್ ವೀಡಿಯೋಲಿ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಬೊಕ್ಕ ಅವೇ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿತ್ತಿಜ್ಜರ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಮತಾ ಸಾಲಿಯನ್ ಈರಣ ಅನ್ನೆ ಇಜ್ಜಿ ವನಿತಾ ಸಾಲಿಯನಿ ಇಜ್ಜಿ ಬೊಂಬೆ ಅಂದೆ ಯಾನ್ ಊರು ಬನ್ನಾಗ ಈರ್ ಬೊಂಬೆ ಪೋಪುನು ಈರ್ ಬೊಂಬೆ ಬನ್ನಾಗ ಯಾನ್ ಊರು ಬರ್ಪುನ ಜಾತೆ ಊರುಡು ಸೆಟಲ್ ನನ್ನ ಬಂಗಾನ ಅಂದೆ ಗೊತ್ತುಜ್ಜಿ ಏನಂದು ಬಾಲೆನ್ ಸ್ಕೂಲ್ ಪಾಡ್ದೈತೆ ಬೊಂಬೈಡೆ ಅಂಚ ಅದು ಸದ್ಯೋಗು ಆ ಪ್ಲಾನ್ ಇಜ್ಜಿ ತೂಕ ದುಂಬೋಗು ಎಂಗ್ ಊರು ಬಣ್ಣ ಮಸ್ತ್ ಇಷ್ಟ ಅಂಡ ದಾದ ಮಲ್ಪನು ಅಲ್ಪ ಇಪ್ಪೊಡೆ ಹಾಪುಂಡತೆ ನಮ್ಮ ವನಿತಾ ಸಾಲಿಯನ ಹಾಪನೊಂದಿಲ್ಲೇರು ನೆಟ್ಟೆ ಕಮೆಂಟ್ ಬನ್ನ ಗೆಡ್ಡೆ ಹಾಪೈತೆ ನಿಂಗೆ ನಿಟೇನೆ ಹೋದಾರ ಒಂದಿತ್ತೆ ಬಗ್ಗೋಡ ಹಾಪು ವನಿತಾ ಸಿಸ್ಟರ್ ಏನೇ ಬೈಯಾಗ ಚಾಕ್ ತಿಂಡಿ ಮಾತ ಕುಕ್ಕು ನಿಮ್ಮಿ ತಿಂದಾರ ಊರು ಬತ್ತದು ತಿಕ್ಕಂಡೀರೇ ನಿಮ್ಮಿ ಕುಕ್ಕು ತಿಂದ್ರ ಈ ಸರ್ತಿ ಗುಜ್ಜೆಲೆ ಇಜ್ಜತೆ ಮಸ್ತ್ ಕಮ್ಮಿ ಕುಕ್ಕುಲೆಜ್ಜಿ ಸರಿ ಮೀನ್ ತಿನ್ಲಿ ಬತ್ತ ನಾ ಮೀನೇ ತಿಂತಿಜ್ಜಿ ಸಿಸ್ಟರ್ ತಿಕ್ಕತಿಜ್ಜಿ ಎಂಕ್ ತಿಕ್ಕತಿಜ್ಜಿನ ಪನ್ಪನಿಕ್ ಚಿಕನ್ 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 ಅಂದೆ ಆತನ್ ಬತ್ತನೇ ಹಿಡ್ದು ಬೊಕ್ಕ
ಸುನಿಲ್ ಎಂಕ್ ಡ್ಯೂಟಿ ಉಂಡು ಸಾರಿ ಬಿಸಿ ಯಾನು ಮಸ್ಕರ್ತಿಡ್ಪುನು ಈರೆನ ಬ್ಲಾಗ್ ಓಕೆ ಥ್ಯಾಂಕ್ ಯು ಮಸ್ತ್ ಮಸ್ತ್ ಥ್ಯಾಂಕ್ ಯು ಬ್ರೋ ಈರೆಗ್ ಈತ್ ಟೈಮ್ ದೆತ್ತೊಂದು ಎನ್ನ ಲೈವ್ಗೆ ಬರ್ತಾ ಇರ್ಬೇಕು ಎನ್ನ ಬ್ಲಾಗ್ಲ ಇರೋ ತೂಪಾರ್ ಬಣ್ಣ ಮಸ್ತ್ ಖುಷಿ ಆ್ಯಂಡ್ ಥ್ಯಾಂಕ್ ಯು ಈರ್ಲೆ ಎಂಕಲ್ ಲೆಕ್ಕ ದೂರನೇ ಇಪ್ಪುನು ನಿಡ್ತುಲಗಿ ರತ್ರೆಡ್ಡೆ ಜಪಾನ್ ಜನ ಎಡುಮ್ಮನೆ ಪಾತೇರ್ಲ ಎಂಕಲ ಪಾತೇರ್ ರಾಪುಂಡು ಜಿಂಡೆ ಎಲ್ಲ ಕುಲೋ ನೋಡು ಮುಕುಲ್ತಿಲ್ಲ ಮುನ್ಪಂದೆ ಕುಲೊಂದೇರು ಮುಕುಲು ಎನ್ನ ಆತ ಪಾತೇರು ಜೇರು ಅಂಚ ನಾನಾ ದೂರ ಗೊತ್ತುಜ್ಜಿ ಶುರು ಒಂಜಿ ಕಟೀಲ್ ಪೋಪುನ ಪ್ಲಾನ್ ಉಂಡು ತೂಕ ಏನಾಪುಂಡು ಒಂದು ಕಟೀಲ್ಗೆ ಒಂಚಿ ಕೋಡೊಂದು ಜಯ ಶ್ರೀ ಸುವರ್ಣ ಹಾಯ್ ಎಂಚೊಲ್ಲಾರು ಚಾಪರಿಯಾರೆ ಊರು ಒಲಿರ್ನ ಬಯ್ಯ ನೆಟ್ ಲೈಟ್ ಇದಿಂದ ಇಟ್ಟಾಯ್ತು ನಂಗೆ ಲೈಟ್ ತಿಕ್ಕು ಜಾತ ಇಡೀಗ ಮಾತ್ರ ನೆಟ್ ತಿಕ್ಕೋನು ಫಾಸ್ಟ್ ಕಾಶಿ ನಾವು ಕಾಶಿ ಒಟ್ಟಿನಾಗಿ ಚಾಂಡೆ ಅಕ್ಕ ಇರ್ನ ಇರತ್ತ 7 ಜನ ತೂವೊಂದು ಲೇರು ಕಮೆಂಟ್ ಮಾಡಿ ಐಟ್ 27 ಇಟ್ಟು ಸ್ಟಾಪ್ ಆಯ್ತು ನಂದು ತಾವು ಪಾತಿರ್ನಿಗೆ ಏನೊಂದು ಉಂಟದ ಎಂಕಲ್ನಲ್ಲ ಅದು ಕುಲ್ದು ನಿತ್ತೆ ಊರುಡು ಮಸ್ತ್ ವ್ಲಾಗ್ ಮಲ್ಪಲೆ ಮಸ್ತ್ ವ್ಲಾಗ್ ಮಲ್ತೊಂದುಲ್ಲೆ ಒರರ ಮನಜಾಂಡ ರಡ್ರಡು ವ್ಲಾಗ್ ಅಪ್ಲೋಡ್ ಮಲ್ಪೆ ಒರರ ಒಂಜೆ ಆಶಾ ಪೂಜಾರಿ ಹಾಯ್ ಇರು ಹಾಯ್ ಮೋಲ್ನ ಪುದಾರ್ಲ ಆಶಾತೆ ಯಾನು ಬೊಂಬೆ ಅಡಿಪ್ಪುನಾಗ ಮೋಲ್ ಕಮೆಂಟ್ ಮಲ್ಪುನಾಗ ಅಂಚೆನೆ ಬರಂದಿತ್ತು ನಾಗೇಶ್ ಪೂಜಾರಿ ಹಾಯ್ ಹಾಯ್ ಚಾಪರಿಯರೇ ದಾದೆ ತಿಂಡಿ ಬಯ್ಯಾಗ ಬರ್ಸನಿಮಿ ಉಂಡೆ ಊರುಡು ಶರು ಟೀ ಆಂಡೆ ಮೇಡಮ್ ಟೀ ಆಂಡ್ ಚಾ ಆಂಡ್ ಬಯ್ಯಾದ ಟೀ ಬೇತದೆ ಕಾಫಿ ಟೀ ಕಾಫಿ ಈರ್ನಾಂಡೆ ಸಿಸ್ಟರ್ ನಗೋಲು ಒಂಜಿ ಹಾಯ್ ಪಲ್ಲೆ ನಿಕುಲ್ ಹಾಯ್ ಪಲ್ಲೆ ಹಾಯ್ ಹಾಯ್ ನಿಕುಲ್ ಪಾತಿರೋದು ನಾನು ಏನಿ ಹಾ ಮೇಡಮ್ ಏನೇ ತಿಂಡಿ ಈಗ ಬೈಯಾಗ ರಸ್ಕ್ ನಿಕ್ಲೇಗ ದದಿ ಅಂಕ್ಲೇಗ ಅಂಗಡ್ದ ತಿಂಡಿ ಎತ್ತಂಡು ದಯಾನಂದ್ ಶೆಟ್ಟಿ ಹಾಯ್ ಎಂಚೊಲ್ಲರ್ ಬ್ರೋ ಚಾಪರಿಯಾರೆ ಐಟ್ ಬರೋದು ಅವ್ರು ಸ್ಟಾಪ್ ಆಯ್ತು ನಡಿಗೆ ಹೀರೆ ಗೊತ್ತಿ ನೀಕಂದು ಅದು ಮುಟ್ಲೆ ಕಲಿತಕ್ಕ ಕೈ ಕಟ್ಟ ಅಣ್ಣ
ಜಿತೇಶ್ ಬಿ ಹಾಯಿ ಮುಂಬೈ ಡೇ ಮುರಾಣಿ ಬರ್ಸವೆ ಅಂದಿಗೆ ಪನೊಂದು ಇತ್ತೇರು ಜಿ ಅನ್ನ ಪೊಪ್ಪ ಮುರಾಣಿ ಮಸ್ತ್ ಬರ್ಸಾಗೆ ಯಾನ್ ಇಂಚಿ ಬಣ್ಣ ನೆಟ್ಟದ ಬರ್ಸಾನ ಇಜ್ಜಿ ಅತ್ತೆಂಟ ಬರ್ಸಾರೊಂದು ಇತ್ತೆ ವಾಡಿ ಎಷ್ಟು ಜನ ನೆಟ್ಟು 25 ಜನ ನೆಟ್ಟು ಅಲ್ಲ ಇಟ್ಟು ಸರಿ ಬರೋದು ಉಂಡಿತ್ತೆ ಹಲೋ ಈರ್ನ ಸಿಸ್ಟರ್ ದಾನೆ ಚಪ್ಪೆಲ್ಲೇರು ಸಕ್ಕರೆ ಮಾಡ್ತಿಜ್ಜಿ ಐಕ್ ಚಾಕ್ ಸಕ್ಕರಂತೆ ಕಮ್ಮಿ ಪಾಂಡ ಚಪ್ಪೆ ಆಲಂತ ಇಂಚೆನೆ ಸೈಲೆಂಟ್ ಇಂಕಲ್ಲೆ ಕತ್ತು ಅಲ್ಲಂತ ಸೈಲೆಂಟ್ ಒಂತ ಪಾತಿರ್ನಿ ಯಾನ್ ಮಾತ್ರ ವಟ ವಟ ಅಂದು ನೆಕ್ಸ್ಟ್ ವ್ಲಾಗ್ ಹುಡ್ತಿಲ್ಲ ಅక్కడ ಡೇ ಜನ ಪಾತಿರ್ವೇರಿ ಯಾನೆ ಚಪ್ಪೆ ಕುಲ್ಲೋಡ ಅದೇ ನಿಕುಲ್ಲಂತೆ ಪಾತೇರಿ ಜಿನ್ನಲ್ಲ ಮಸ್ತ್ ಚಪ್ಪೆ ಹಿಡ್ಕೊಂತಲೆ ಕಾಕನಂತೆ ಪಾತೇರಿ ಈಗ ನನ್ನ ಕಮೆಂಟ್ ಬರ್ತಾನೆ ನಿಕ್ಲು ಓದ್ತಾರೆ ಬರ್ಲಿ ಪವಿತ್ರ ಆಶಾ ಸಿಸ್ಟರ್ ತಾನೆ ಪಾತಿರ್ಜಿ ಎಂಚೊಲ್ಲರ್ಕೇನ್ ಎಂಚೊಲ್ಲರು ಸಿಸ್ಟರ್ ಎಂಚೊಲ್ಲರು ಚಾಪರಿಯರೆ ಲಾದ ತಿಂಡಿ ಬರ್ಸ ನಿಮ್ಮೆ ಉಂಡೆ ನಿಕ್ಲಿನ ಊರೋಡು ಇದೇ ಪೂರ ಕುಲ್ಲು ಬರ್ತೆ ನಮ್ಮ ಏತ್ ಗಾಳಿ ಶೋಕು ಬರ್ಪುಂಡು ಮರ ಹತ್ತ ಇಜಿನ ಸೆಕೆಟ್ ಕುಲ್ಲರ ಆಪುಜಿ ಊರುಡ್ಲ ಇಂಕ ಅಲ್ಪ ಪತ್ತಿದ ಇಟ್ಟಿತ್ತು ನಂದು ಎನ್ನೆಲ್ಲ ಇವು ಯಾನೆ ತೂವಡ ತಿಂಡಿಟ್ಟು ಕುಲ್ಲು ಲಪಿ ನಾವಿಲ್ತಿಲ್ಲ ಇಂಚ ದಿರ್ಗವನ ಕ್ಯಾಮರಾ ಅಪ್ಪ ಉಂಡು ಅಲ್ಲೇ போதாண்டு ಕ್ಯಾಮರಾ ತಿಕ್ಕ ಆಶಿಸ್ತಾನೆ ಚಪ್ಪೆ ಬರ್ಸೆ ಇಜ್ಜಿ ನಿಕ್ಕಿಲ್ ನಾವು ಏನು ಮೂಲ ಇಜ್ಜಿ ಬರ್ಸ ಆಳು அந்த மோல் இல்லாடே ஆளு போப்பல் ஜாபுக்கு அந்த பூரா போயிர அந்த ಲೈಕ್ ಎರಡು ಮೂಡೆ ಸ್ಟಾಪ್ ಆಗ್ತೀನಿ ನಿನ್ನೆ ತೋಜ 14 ಜತ ಜನ ಲೈಕ್ ಮಲ್ಪ್ಲೇವೆ ಗಮ್ಮತ್ತಿನ ನೆಕ್ಸ್ಟ್ ಲೈವ್ ಮುಕುಲ್ ಮತ್ ಪೂಜೆ ರಿಂಕ್ ಬೊಕ್ಕ ಹೆಚ್ಚ ಲೈಕ್ ವೈಜ್ಜಿಂದೆ ಮಸ್ತ್ ಮಸ್ತ್ ಲೈಕ್ ಮಲ್ಪ್ಲೆ
ಕಮೆಂಟ್ ಮಲ್ಪಲೆ ಒಂಜಿ ಹಾಯ್ ಅಂಡಲ್ಲ ಪಲ್ಲೆ ಅಪ್ಪ ಹೆಂಗೆ ಗೊತ್ತಾಪು ಏರೇರು ಉಲ್ಲಾರೆಂದು ನಿಖುಲ್ ಪೂರ ಬಕ್ಕೋರ ನನ್ನೋರ ಬುಡ್ಚೋಲ್ ರಾಶಿ ಬಾಡ್ದೆ ಮನ್ನದ ರಾಶಿ ಇಟ್ಕೊಳ್ಳು ತೋಜ್ಜಿ ವಿಡಿಯೋ ಬತ್ತಿದ್ದು ಯಾಯ್ಜಿ ಕೂಡ ಲೈವ್ ಅಮ್ಮ ಇಂಚೊಲ್ಲೇರು ಇಲ್ಲದಕ್ಕಲ್ ಪೂರ ಅಮ್ಮನಕಲ್ ಪೂರ ಹುಷಾರುಲ್ಲೇರು ಅಮ್ಮಗೊಂದು ಕೆಲಸ ಕೊಡ್ತಂದು ದಾದ ಪಂಡಾರನ ಪುಲ್ಲಿನ ತೂಂಡ್ರ ಮನ್ನದ ರಾಸಿಡ್ ಗೊಬ್ಬೊಂದುಲ್ಲೆ ಅಂಚ ಎಂಕುಲು ಪೂರ ಮುಲ್ಪ ಬತ್ತಂಡ ಇವಾಗ ಅವಳು ಏನಾಡಲ್ ಕಿತಾಪತಿ ಹಾಪುಂಡ ತೈಕೋಸ್ಕರ ಅವೇ ಅಮ್ಮ ಪನ್ನಿ ಯಾನಡ್ತಿ ಅವಳುಲ್ಲೆ ಅಂದು ನೆಕ್ಸ್ಟ್ ಎಂಕುಲ್ ಫ್ಯಾಮಿಲಿ ಪೂರ ಒಟ್ಟಿಗೆ ಬರ್ತಾ ಎಂಕುಲ್ ಲೈಕ್ ಬರ್ನಾಗ ಆತಾ ಜಿಯಾನಿಲ್ಲ ಒಂದು ಏನಲ್ಲ ಕೊರ್ದು ಕುಲ್ಲ ಓಡಾವು ಜಿಂಡಾಯಿ ಕುಲ್ಲುಜಿ ಇಲ್ಲ ಬೊಂಬೆ ಹಿಡ್ದು ಬತ್ತಿ ಬಕ್ಕೊಂಡತ ಇಲ್ಲದ ಉಲ್ಲ ಇಂದಿಜ್ಜ ನಾಡೋಡ ಹಾಪುಂಡು ವಾ ಆ ಮೇಟುಲ್ಲೇನ ಈ ಮೇಟುಲ್ಲೇನ ಅದು ಒಟ್ಟಾರೆ ಮನ್ನದ ರಾಸಿಡ್ ಅಂತ ತಿಪ್ಪೆ ಶುರು ಹಾಯಿ ಹಾಪನೊಂದಿಲ್ಲೇರು ನೆಕ್ಲೆ ಅಜ್ಜಿಗಳ ಪುಲ್ಲಿಗಳ ಸರಿ ಆತನವಳು ವಂದನಂಚನ ಹಾಯ್ ಓಕೆ ಬಾಯ್ ಸೀಸ್ ಒಂತೆ ಬಿಸಿ ಇಲ್ಲ ಓಕೆ ಸೀಸ್ ಬಲೆ ಬಕ್ಕ ಪುರ್ಸತ್ತಾಂಡ ಬಲೆ ದೀಕ್ಷಿತ ಕುಳಾಲ್ ಏಪ ಮುಂಬೈಗ್ ಯಾನ್ ಒಂತ ದಿನ ಉಲ್ಲ ಸಿಸ್ ಎಡ್ದು ಬೊಕ್ಕಾಂಡು ಅನಿತಾ ಸಿಸ್ ಸಾಲಿಯನ್ ಪನದಿಲ್ಲ ಓಕೆ ಮೈಕಿಜ್ಜಂದ ನಿಡ್ಡ ಮೈಕಿದ್ರಿಂದ ಏತು ಜೋರಕ್ಕೆ ಅಂದು ಈ ತೋಜ್ಜ ರಮ್ಯ ತೋಜ್ಜ ಇಜ್ಜ ತಾಯಿ ಕಡಿತಿಜ ಮೂಲೆತಿ ಒಂದಿಲ್ಲ ಅವಾಂಡ್ ಸರ್ದಾದ ಕಶ್ಪೋಯ್ರಿಗೆ ಮೇಡಮ್ ಇಂಕ್ ಚಿಕನ್ ಉಂಡು ಯಾನ್ ಮಾತ್ರ ಇನ್ನು ತಿನ್ಪೋಜು ಚಿಕನ್ ಫ್ರೈಡ್ ಐತೆ ಅಂಚ ಮೇಟ ಸಾದಿಡ ಪೋಪನ ಅಕ್ಕಲ್ನಲ್ಲ ಪುದಾರಾಯಗ ಪನ್ನೋಡು ಇತ್ತ ಅಮ್ಮ ಎನ್ನ ಅಮ್ಮನ್ ಕುಲ್ಲದಿ ಈತ ಅಕ್ಕಲ್ನ ಪುದಾರಿಕೆ ಎನ್ನ ಹಂಡು ಕೂಡ ಇಕ್ಕ ಕೋಶಾನು ಆಯ್ನಕ್ಕೆ ಏನೊಂದಿಲ್ಲ ಇರೇಗೆಂಚ ಗೊತ್ತಂಡ ಅಕ್ಕಲ್ನ ಪುದಾರಂದು ಹದಿನೇಳು ಜನ ತೂ ಒಂದುಲ್ಲಾರು ಯಾನ್ ಎಂದಿತ್ತ ಊರು ಬತ್ತಿ ಬೊಕ್ಕಂಡಲ್ಲ ಗಮ್ಮತ್ತು ಜನ ಬರ್ಪೇರು ಏರಿ ಈವಲಿಂಚಿ ಏರ್ಲ ಕಮೆಂಟ್ ಪಂಪೊಂದಿಜ್ಜೇರು ಕಮೆಂಟ್ ಆಫ್ ಆತಿಜಿ ಪಾಡು ಕಮೆಂಟ್ ಕಾಮೆಂಟ್ ಆಫ್ ಆತಿಜಿ 15 ಜನ ಉಲ್ಲಾರು ಅಟ್ಲೀಸ್ಟ್ ಹಾಯ್ ಅಂಡಲ್ಲ ಪಲ್ಲೆ ಯಾನ್ ಇನ್ನೊಂದಿಲ್ಲ ಅಡಿಗೆದೆ ಪೂರ ವಿಡಿಯೋ ಮಲ್ಪೋಡೊಂದು ಪಲ್ಲೆಂಕ ಪಂಡ ಊರ್ದ ನಮ್ಮನ ಸ್ಪೆಷಲ್ ಅಡಿಗೆ ಏನೆಲ್ಲ ಮಲ್ಪೋಡಿತ್ತಂಡ ಕಮೆಂಟ್ ಮಲ್ತು ಪಲ್ಲೆಂಕ ಹರಿಶ್ಚಂದ್ರ ಹಾಯ್ ಚಾಪರಿಯರೆ ದಾದೆ ತಿಂಡಿ ನಮ್ಮನ ಊರ್ದ ಸ್ಟೈಲ್ ಅಡಿಗೆ ಪುರಿಪುಂಡತೆ ಅವು
ಏಪ ಬತ್ತೀನಿ ಊರುಗು ಯಾನು ಮುರಾನಿ ಶುಕ್ರವಾರ ಬೈದೆ ಮುರಾನಿ ಶುಕ್ರವಾರ ಅಂದಿನಿಕ್ ಒಂಜು ವಾರ ಆಪುಂಡು. ರಂಜಿತ್ ಸಾಲ್ಯನ್ ಅಕ್ಕ ಹೇಗಿದ್ದೀರಾ? ನಾನು ಚೆನ್ನಾಗಿದ್ದೇನೆ, ನೀವು ಹೇಗಿದ್ದೀರಾ? ಚಾ ಆಯ್ತಾ? ಮಳೆ ಉಂಟಾ ನಿಮ್ಮ ಊರಲ್ಲಿ? ಬಾಲೆ ಒಲ್ಲೇರು ಬಾಲೆ ಅಲ್ಲೇ ಮನ್ನದ ರಾಸಿಟ್ಟು 1 ನಿಮಿಷ ತುಜಪವೆ ಅಂತಲೇ ಜಿಯಾನ ಅಂತ ಚಪ್ಪವೆ. ಇಂದೇ ಮೂಲು ಜಿಯಾನ್ ಬಾಲೆ ಅಲೆ ಮುಲ್ತುಲೆ ಬಾಲೆ ಏನ ಮಲ್ತೊಂದುಲ್ಲೆಂದು. ರಂಜಿತ್ ಸಾಲ್ಯ ನಾನು ಚೆನ್ನಾಗಿದ್ದೇನಕ್ಕ. ನಿಮ್ದು ಊರು? ನಂದು ಮೂಡುಬಿದ್ರೆ. ನೀವು ಮಾತಾಡುವ ಭಾಷೆ ಯಾವುದು? ನಾವು ಮಾತಾಡೋದು ತುಳು. ಹೌದಕ್ಕ, ನಿಮ್ಮ ಭಾಷೆನೇ ಅರ್ಥ ಆಗಲ್ಲ. ಹೌದಾ? ನಮ್ಗೆ ನಮ್ಮವರಿಗೆ ಅರ್ಥ ಆಗ್ತದೆ ಅದೆಲ್ಲ ಭಾಷೆ. ಕನ್ನಡ ಕೂಡ ಬರ್ತದೆ ನಮ್ಮ ಕಡೆ ಎಲ್ಲ. ಅಕ್ಕ ಮೂಡುಬಿದ್ರಿ ಎಲ್ಲಿ ಅಕ್ಕ? ದರೆಗಡ್ಡೆನ? ದರೆಗುಡ್ಡೆ ಅಲ್ಲ, ಇಂಚಿ ಬಲ ಈ ಬಲೆ ಕರ ಬಲ ಇತ್ತೆ. ನಾನು ಒಂಟ ಕೊಡ್ಬೇಕು ಮಾಡ್ತಾನೆ. ಅದು ಯಾರು ಅಕ್ಕ ನಿಮ್ಮ ಸೈಡ್? ಮುಗ್ಧಬಾಲೆ ಬೊಂಬೈಗೆ ಪೋಪಿನಿ ಬೊಂಬೈಗೆ ಒಂದೇ ದಿನ ಉಲ್ಲೆ ಬಲಿಂಚಿ ಮುಜ್ಜನಲ್ಲ ಈ ಕಡೆ ಕಣಿ ಬಲ ಕಾಂಡೆ ಹೆಣ್ಣು ಮಲ್ಪೆ ನಾನು ಬಲ ಚಾ ಪರಿಯರೆ. ಹಾ ಚಾ ಪರ್ದಾಂಡ್ ಬಿಲ್ಲವನ. ಹಾ ಹೌದು ಬಲಿಂಚಿ ಬಲ ಅಡಿಗೆ ಕೋಣೆ ಸೈಡ್ ನಾದಿ ಬಲಿಯಲ್ಲಿ ಕುಳಿತುಕೊಂಡಿದ್ರಲ್ವ ಅಕ್ಕ? ಏರ ಗೊತ್ತಪ್ಪ. ನೀವು ಅಡುಗೆ ಮನೆಯ ಕೋಣೆ ಸೈಡ್ ಜಗಲಿಯಲ್ಲಿ ಕುಳಿತುಕೊಂಡಿದ್ದೀರಲ್ಲ ಅಕ್ಕ? ಹೌದು, ಏರ್ಲ ಗುರ್ತೈತ್ ನಕ್ಲೆ ಅದಿಪ್ಪಡು. ಓಕೆ ಅತ್ತಂಡಾಕ್ಲೆ ಏನ ಬಂಡ ತುಳು ಬರ್ಪುನಕ್ಲೆ ಅದಿಪ್ಪಡು. ನಮ್ಮ ರೆಡಿ ಜನ ದೊಡ್ಡ ಅಲ್ಲ ತೋಜನು.
ಜಗಲಿ ಬಣ್ಣ ಪದ್ಯ ಅಕ್ಕ ಯಾನನ್ಯ ಎರಡು ಸಾದಿ ಕೊಡ್ತೆ 17 ಬರ್ತುಂಡ ಅಕ್ಕ ಓಕೆ ಅಕ್ಕ ಲೈಕ್ ಕೊಟ್ಟೆ ಓಕೆ ಇದು ತುಳುತಾರ ಕನ್ನಡದಾರ ಸರಿ ಪಲ್ಲೆ ತುಳು ಭಾಷೆ ತುಳು ಇರೆ ಬರ್ಪುಂಡ ತುಳುಟೆ ಪಾತಿಲ್ಲ ಪೊರ್ಲತ್ತೆ ನಮ್ಮನೊಂಜಿ ಭಾಷೆ ಹಾಯ್ ಅಕ್ಕ ರಮ್ಯಾ ಬಂಟ್ವಾಳ ಹಾಯ್ ಎಂಚೊಲ್ಲರು ಹರಿಶ್ಚಂದ್ರ 100 ರೂಪಾಯಿ ಎಂಕು ಬರ್ಚಿಯೇ ಸೂಪರ್ ಅಕ್ಕ ನಿಖಿಲ್ ರಮ್ಯಾ ಬಂಟ್ವಾಳ ಸೂಪರ್ ಅಕ್ಕ ನಿಖಿಲ್ ಥ್ಯಾಂಕ್ ಯು ಯಾರ ಗೊಬ್ಬುದಾಡ ನಿನ್ನ ದಕ್ಕುರ್ಚಿ ಬಾಬಾ ದಕ್ಕುರ್ಚಿ ಮೇಲಕ್ಕೆ ಬೂರುಡು ಪೋಲೆ ಅಮ್ಮನೊಟ್ಟು ಗೊಬ್ಬುಲೇರು ಪೋಲೆ ಬಲೆ ಬರ ಬಲೆ ಜೀವನ ಬಲೆ ಅಕ್ಕ ನಿಮ್ಮ ಭಾಷೆ ನೋಡುವುದು ಗೂಗಲ್ ಹಾಗೆ ಅದು ಒಂದು ನಿಮಗೆ ಸೆಕೆಂಡ್ ಸೆಂಡ್ ಮಾಡಿದ್ದು ಅಕ್ಕ ಓಕೆ ನೀವು ಕೂಡ ಕಲಿಯಿರಿ ತುಳು ನೆಕ್ಸ್ಟ್ ನನ್ನ ಲೈವಿಗೆ ಬರುವಾಗ ತುಳು ಮಾತಾಡಿ ಆಂದ್ ಬಾಬು ಸೌಂಡ್ ಮಲ್ಪಾರ ಆಂದ್ ದಕ್ಕುರ್ಚಿ ದಿಲಪ್ಪ ಪೋಲೆ ಅಮ್ಮನೊಟ್ಟು ಪೋಲೆ ಗುಬ್ಬಲಿ ಅಮ್ಮ ಅಲ್ಲೇ ತುಂಪೊಲ್ಲೆ ಐದು ದಕ್ಕುವೆ ಅಲ್ಲಲ್ಲಿ ಪೋಲೆ ಅಮ್ಮಡ ಬನ್ನಿ ಪೂರ ಗಾಡಿಯಲ್ಲಿ ಏನು ಪೂರ ಪಾಡ್ಲೆಪ್ಪ ಐಕ ಅಮ್ಮಡ ಬಲ್ಲಿ ಪೋಲೆ ಜೀವನ 17 ಜನ ಉಳ್ಳಾರಿ ಏರ್ಲ ಪಾತಿಯಾರ ಒಂದಿದ್ದಾರೆ ಏರಂಡಲ ಪಾತಿಯಾರ್ಲಿ 2 ಜನ ಮುಕ್ತಿಯ ಅಲೆ 3 2 ಜನ ಆಗ್ತದೆ ಯಾನ್ ಕಲಿಯತ್ತ ಮಕ್ಕಳು ಮೆಗ್ದಿನ ಹಾಕಲ್ 2 ಜನ ಅಂಕುಲ ಅಕ್ಕ ಮೆಗ್ದಿನ ಅಂದೆ ಅಂಕುಲ ಯಾನ ಪಲ್ಲಿ ಮಕ್ಕಳು ಮೆಗ್ದಿನ ಹಾಕಲ್ ಒಂದು 2 ಮೆಗ್ದಿನ ಹಾಕಲ್ ಒಂದು ಮಲ್ಲ ಮೆಗ್ದಿ ಎಲ್ಲಿಯ ಮೆಗ್ದಿ ನೀಟ್ 22 ಸ್ಟಾಪ್ ಆಯ್ತು 13 ಜನ 14 ಒರ್ಮನೆ ಲೈಕ್ ಬೈದ ಲೈಕ್ ಮಲ್ಪನ್ನಕ್ಕೆ ಲೈಕ್ ಮಲ್ಪುಲೆ ಪಿಜಿನ್ ಗೊತ್ತು ಬಯ್ಯಾಗ ದಾದಿ ಸ್ಪೆಷಲ್ ಚಿಕನ್ ಉಂಡು ಇನಿ ಬಯ್ಯಾಗಲ ಮಕ್ಕಳೇ ಚಿಕನ್ ಉಂಡು ಯಾನು ಎಂಕಿ ದಾಲ್ ಮಲ್ಪು ಹಾಲು ತೋಜು ಅಲ್ಲತಾ ರಮ್ಯ ಮಂಡ್ರು ನಿಕ್ಕುಲಿ ಈ ಪನ್ನೆ ದಾದ ಗೊತ್ತಾಯ್ತು ನಾರ ಏನನ್ನ ಕೇಂದ್ರಿ ಇರ್ತಿ ನಿಕ್ಕುಲು ಅಕ್ಕ ಮೆಗ್ದಿನ ಅಕ್ಕುಲೆ ಹಾ ಎಂಕುಲು ಅಕ್ಕ ಮೆಗ್ದಿನ ಅಕ್ಕಲು ಮುಜ್ಜಾನಲ್ಲ ಪಾಪ ಅಲ್ವಾ ಅಕ್ಕ ಅವ್ರು ನೋಡಿದ್ರೆ ಗೊತ್ತಾಗುತ್ತೆ ಏರು ಪಾಪಗೆ ಯಾರು ಪಾಪ ಪಾಪ ಅಲ್ವಾ ಅಕ್ಕ ನೀನೇ ಬಂದ್ಬಿಟ್ಬಿಡ್ದೆ ఇంకెళ్ళిన పప్ప అమ్మ పప్ప అయితే కెలిసోపోతారు బొక్క అమ్మ ఉల్లేరు బాలేదొట్టుడు పోడతే ఏరండాల ఇల్లడు ఇప్పున హా అందు ತಂಗಿಯರಕ್ಕ ಪಾಪ ಅಪ್ಪ ನಾನು ಜೋರು ನಾನು ಜೋರು ಅಂತ ಹಾಗಾದ್ರೆ
ಎಲ್ಲ ಮನ್ಪಂದೆ ಕೂಡ ಲೈವ್ ಏರಿ ಮಕ್ಕಳು ಜನ ಮನ್ಪಂದೆ ಕುಲ್ಲಿ ಏರಿಂದು ಇದ್ದಾರೆಲ್ಲ ಹೋಗುತ್ತಿ ಲೈವ್ ಇಡ್ಬೇಕು ನಾನು ಸೈಲೆಂಟ್ ಲೈವ್ ಕೊಡ್ಬಿಡ ಸಬ್ಸ್ಕ್ರೈಬ್ ಮಲ್ತಿತ್ತು ಜನ ಸಬ್ಸ್ಕ್ರೈಬ್ ಮಲ್ಪಲೇವೆ ಆಯ್ನಾತು ವಿಡಿಯೋನ ತೂಲೆ ಕಮೆಂಟ್ ಮಲ್ಪಲೆ ಇಂಕ್ ವಿಡಿಯೋಗ್ಲ ಇಂಗಲ್ ಒಂಜಿ ಏತು ಪೊರ್ಲಿ ಮುಕ್ಲೆ ತುಲು ಬರ್ಪುಂಡ ದಿಪ್ಪುದೆ ಪೊಕ್ಕಡೆ ಏನ ಪಾತೇರಿ ಈರೆ ಪಲ್ಲೆ ಅಕಲ್ ತುಲೆ ಅಲ್ಲ ಪನೊಂದಿಲ್ಲೆ ಪಾತೇರಿ ಚಾಂಡಕೇನು ಬರ್ಸೊಂಡಕೇನು ಬರ್ಸೊಂಡೆ ಚಾಂಡೆ ಈ ನೆಲ ಬೇತೆಗೇನು ಗುಜ್ಜುಂಡೆ ಏನಂದ್ರೆ ಗೊತ್ತಂಜಿ ಈಗ ಒಂಚ ಪಾಂಡ ಗೊಂಬೆ ಗೊಂಬೆ ತಾಟಿ ಬರ್ಪುಂಡು ಸೌಂಡ್ ಬರ್ಪುನ ಅದಿಪ್ಪುಂಡು ಈಗ ಪಾತಿರೊಡಿಗೆ ಆಯ್ತಾ ನೆಕ್ಸ್ಟ್ ಕಮೆಂಟ್ ಮಲ್ಪಲ ಇನ್ನು ಓದುವೇರು ಆತೇನಾಗೆ ಪಾತೇರ್ನು ಮಸ್ತ್ ಪಾತೇರ್ ವೇರು ಸೂಪರ್ ಲೈವ್ ಥ್ಯಾಂಕ್ ಯು ಫಸ್ಟ್ ಗಂಚೆನತೆ ಫಸ್ಟ್ ಲೈವ್ ಬರ್ಪುನದ ನಿಕುಲು ಫಸ್ಟ್ ಲೈವ್ ಬರ್ಪುನಿ ಒಂಜಿ 2 ಸರ್ತಿ ಬತ್ತಂಡ ಬೊಕ ಅಕ್ಲೆಗ್ಲ ಅಭ್ಯಾಸ ಆಪುಂಡು ಫಸ್ಟ್ ಎಂಕ್ಲ ಅಂಚೆನ ಒಂದಿತ್ತುಂಡೆ ಶುರು ಮಲ್ಪುನ ಮಲ್ತಿತ್ತೆ ಲೈವ್ ಏ ಪೆಣ್ ಮಲ್ಪುನಂದ ಒಂದಿತ್ತಿಜೆ ಐತೆ ಡೇಟ್ ಅವು ಎಂಚ ಹೆಣ್ಣು ಮಲ್ಪುನಂದಲ ಗೊತ್ತಿಜ್ಜಿ ಒಂದು ಹೊತ್ತು ಒಂದು ಗೂಗಲ್ ಸರ್ಚ್ ಮಾಡ್ತಡ ಇಚ್ಚಿಂದ ತುಳುತ್ತಾನಿದೆ ಸಾಲಿಯನಂದು ಬತ್ತಿ ಬೇಕು ತುಳುತ್ತಕ್ಲೆ ಅದಿಪ್ಪೋಡು ಇನ್ನೊಂದು ಗೊತ್ತಾಗುದು ಒಂದು ಪಾಕದ ನಿನ್ನೆ ಗೊಚ್ಚಿ ನಮ್ಮನ ಊರ್ದಾನೆ ಮಾತೇರ್ಗ ಗುಜ್ಜೆ ಕುಕ್ಕುದಾನೆ ಮಾತೇರ್ಗ ಎಕಡೆ ಬರೋ ಮಸ್ತ್ ಜನ ಬತ್ತೇರದ ಅಪ್ಪ ನಮಕ್ಕೆ ನಾ ಪಾತೆರಡು ಐಜ್ ಏಲ್ಲ ಮಂತೊಂದಿಜ್ಜಾರು 14 ಜನ ಉಲ್ಲಾರು 17 ಜನದನ್ನ ಉಲ್ಲಾರು ಪಾತೆರ್ಲೆ ಹೆಣ್ಣು ಮಲ್ಪ ಎಂಕುಲ್ ಲೈವ್ ನೆಕ್ಸ್ಟ್ ತೂಪ ನನ್ನ ಪಂಡಲ್ ಟೈಮ್ ಸಿಕ್ಕಂಡ ಕೂಡ ಬರ್ಪ ಎಂಕುಲ್ ಲೈವ್ಗು ಎಂಕ ಇಜ್ಜಿ ಬೆದ್ರಾಡು ಒಲ್ಪ ಬೆದ್ರಾಡಿ ಏನು ಒಲ್ಪ ಅಂತ ಪಂಡ್ರೆ ಇಜ್ಜಿ ಸರಿಟೆ ಎಂಕ ಬೆದ್ರ ಕೈತಲ್ಲಪ್ಪ ನಿಂಕು ಬೆದ್ರ ಬರೋಂದಿಪ್ಪ ಈತ ಪನ್ಪೇನ್ ಓಕೆ ಏತು ಜನ ಏನು ಮಲ್ಪು ಎಂಕುಲಿನಿ ಮೂಜಿ ಜನ ಪಲ್ಲಿ ಮೆಗ್ದಿನ ಹಾಕಲು ಲೈವ್ಗೆ ಬತ್ತೇನೆ ತೂಕ ಇಂಚ ಹಾಕೊಂಡು ನಿಕ್ಲೆಗ್ಲಿ ಇಷ್ಟ ಹಾಪು ನಾನು ಮಸ್ತ್ ಜನ ಇಷ್ಟ ಮಲ್ತಾರೆ ಲೈವ್ನು ಮಸ್ತ್ ಜನ ಬರ್ತಾರೆ ಲೈವ್ಗಳ ನೆಕ್ಸ್ಟ್ ಕೂಡ ಎಂಕುಲ್ ಬರ್ಪ ಲೈವ್ಗು ಇನಿ ಇಡೆಗೆ ಏನು ಮಲ್ಪ ಎಂಕುಲ್ಲ ಲೈವ್ ಇದೇ ಪಂಡ ನನ್ನ ನಮಗೆಲ್ಲ ಬತ್ತಿ
ఓకే బాయ్ జేసి హాయ్ ఏం చొల్లారు ಸೌಖ್ಯವಲ್ಲ ಎಂಕುಲು ಎಂಕು ಲೈವ್ ಎಂಡ್ ಮಲ್ಪುಗ ಅಂದೆನ್ನು ನೆಕ್ಸ್ಟ್ ಏ ಪಂಡಲ ಮತ್ತೆ ಬೇಗ ಲೈವ್ ಬರ್ಪ ಅಂದು ಅಂಚ ಬಾಯ್ ಪಲ್ಲೆ ಬಾಯ್ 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 ಹಾಯ್ ಪಂಡೆ ಏರ್ಲ ಬಾಯಿ ಮಲ್ತೊಂದಿಚ್ಚೀರು ಅಲ್ಲ ಓಕೆ ಬಾಯ್ ಪಾತಿರ್ಲೆ ಎಂಕುಲ್ತ ಪೋಪುನ ಪೋಪುನ ಚಾ ಬರಿಯಾರೆ ಬೆಂದ್ರೆ ಗೊತ್ತು ಪಾಡ್ಲಿ ತೂ ಕೆಲದಾಕಲ್ ತೂ ಪಾಡ್ನದ ಸುವರ್ಣ ಅಲ್ಲೆಲ್ಲ ಅಮ್ಮ ಅವ್ರು ಪೂರ್ಲೆಪ್ಪು ನಮ್ಮ ದಾದೆ ಕಮೆಂಟ್ ಎಲ್ಲ ದಾದಾನ ಪಾಪ ಏರ ಪಾತಿರ್ಲೆ ಬಂಡೇರಿ ಏರು ಅಂದು ಚಾಪರಿಯರೆ ಬ್ರೋ ದಾದೆ ತಿಂಡಿ ಬರ್ಸನಿ ಮಿಂಡೆ ಹಾ ಚಾಂಡ್ ನಿಂಕಲ್ ಎಂಕಲ್ನಲ್ಲ ಚಾಂಡ್ ಚಾದಿತ್ತೆ ಲಾಯಿಗೆ ಬತ್ತನೆ ಎಂಕಲ್ ಆಂದ ಚವಲ್ಪ ಅವು ಏರ್ ಬಾಬು ಒಂದು ಎನ್ನ ಬಾಬು ಜಿಯಾನು ಅದು ಹಾಯ್ ಪಲ್ಲೆ ಅವಳು ಅವಳು ಪಲ್ಲೆ ಅವಳು ಚಾ ಅಲ್ಲ ಹಾಯ್ ಬಾಬುಗೆ ಫ್ರೆಂಡ್ಸ್ ಇನ್ನಿತ್ತ ನಮ್ಮ ಲೈವ್ ವಿಡಿಯೋಗೆ ಏನು ಮಲ್ಪುಗ ದಾಯ ಪಂಡ ಜಿಯನ್ನ ಬರ್ತೈತೆ ನಾನು ಮಸ್ತ್ ಪೋಖರಿ ಶುರು ಹಾಕೊಂಡು ಅವಳಂಡ ಒಂಜಿ ಕಡೆ ಕುಲ್ಲ ಒಂದಿತ್ತೆ ಮುಲ್ಪ ಪೂರ ಮಣ್ಣು ತರ ಹಸಿರು ಪೂರ ಗೊಬ್ಬುದು ಪೂರ ಬತ್ತೆ ನಿತ್ತೆ ಆಯ್ನೊಂಚೂರು ನಾನು ಏನು ಅಲ್ಪರುಂಡಿರಿ ಎಂಚ ಉಲ್ಲಾರು ಬಾಬು ಬಾಬನ್ನ ಪುದರ್ದದೆ ಇನ್ನು ಪುದರಿನಪ್ಪ ಜಿಯಾನ್ ಅಂಚ ಪುಲೆ ಗುಗ್ಗುಲೆ ಪುಲೆ ಆಡ್ ಲೈವ್ ನಾಳೆ ಬಿಟ್ಟೆ ಪಟ್ರಲ್ಲಿ ಆವಪ್ಪ ನೀಕು ಲೈವ್ ಎಂಡ್ ಮಾಡ್ತಂದಿಲ್ಲ ಮಾತೇ ರೆಗ್ಲ ಅಂತ ಪಂಟ ನೆಕ್ಸ್ಟ್ ಆ ವಿಡಿಯೋ ತಿಕ್ಕುವೆ ಅಂಕೋಲು ಬಾಯ್ ಪಲ್ಲೆ ಇರ್ಲ ಬಾಯ್ ಬರ ಬಾಯ್ ಪಾಜೆ ಲೆಪ್ಪುನ್ ತುಲವು ಅಮ್ಮ ಪುಲೆ ಲೆಪ್ಪುನೆ ಏನಕ್ಕೆ ಎಂದು ಬಲೆ ಪುಲೆ ತೋಟೋ ಪೋಪೇರಿಗೆ ಅಮ್ಮ ಮಚ್ಚ ಓಕೆ ನೆಕ್ಸ್ಟ್ ಲೈವ್ಗೂ ಬಲಿ ಓಕೆ ರಮ್ಯ ಪೂಜಾರಿ ಬಾಯ್ ಬಾಯ್ ಬಾಯ್